ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನ್ನು ವಿಜಯದಶಮಿ ಮಾತೆರೆಗ್ಲ ವಿಜಯದಶಮಿ ಟೆಂಪಲ್ ಅಂಚ ಎಂಕಲ್ ಟೆಂಪಲ್ ಪೋಕ ಬಂದು ಬಿದಾಡ್ದಿನಿ ಉಚ್ಚಿಲಾಗ ಬಿದಾಡ್ದಿನಿ ಡ್ರೆಸ್ ಫುಲ್ ಜಿಗಿಮಿಗಿ ಉಂಡು ಲೈಟಿಂಗ್ ಮಾಡಲು ಹಾಕ್ಕೊಂಡು ಎಂಕೊಂದು ಗಿಫ್ಟ್ ಬೈದಿನ ಅಂಚ ಇಷ್ಟ ಎಂಕ್ ಅಂಚ ಜಾಸ್ತಿ ಲೈಟಿಂಗ್ ಹಾಕೊಂಡು ఇంకా నాయన ఫిష్ తోలే ಒಂದು ಜೋರುಂಟು ಫಸ್ಟ್ ಬೇತೆ ಫಿಶ್ ಪಸದತ್ತ ಬಿತ್ತೇನೆ ಅವು ಒಂಜಿ ಪೇಟೆ ಬಾಡೊತ್ತು ಬಂದು ಬೇತೆ ಪೂರ ಪಸತ್ತೀನಿ ಬಡ ನಮ್ಮ ಹಾರ್ಡ್ ಫಿಶ್ ಹಣ ಒಂದೇ ಸಮಯ ಇಪ್ಪುಂಡು ಒಂದು ಪೂರ ಕೆಲ ಗೋಲ್ಡ್ ಫಿಶ್ ರೆಡ್ ಕ್ಯಾಪ್ ಫಿಶ್ ಹಚ್ಚ ಪೂರ ಅವತ್ತು ಬೇರೆ ಶೋಕುತ್ತು ನಾವು ಪಸದತ್ತ ಆಂಡ ಅವು ಪೂರ ಎಂತ ತೋಚೈತೆ ಅವು ಪೂರ ಹಾಕಿದ ಕೆರ್ಂಡು ಹಿಂಗೆ ಅವು ಸೈಯನ್ನ ಬೇಜಾರು ಹಾಕೊಂಡು ಬೇರೆಗ ఒక ಏನು ರಣಿ ವಿಡಿಯೋ ಅಲ್ಪಡ ನಿಂಡಿನಿ ಬಿಗ್ ಬಾಸ್ಗೆ ನಮ್ಮ ಯೂಟ್ಯೂಬ್ ತುಳುನಾಡ್ದ ಯೂಟ್ಯೂಬರ್ ರಕ್ಷಿತಾ ಶೆಟ್ಟಿ ಬೈದೆ ಖುಷಿ ಆಡ್ ಮಾತ್ರ ಎಂಕಲ ಬತ್ತಿತ್ತು ಜಾ ಪ್ರೊಮೋ ಬತ್ತಿತ್ತು ಯಾನ್ ತೋದಿತ್ತು ಅಂಚ ಎಂಕೇನೋ ಫ್ರೆಂಡ್ ಫೋನ್ ಅಂತ ಬಂಡೋಲು ಇರ್ನ ರಕ್ಷಿತಾ ಶೆಟ್ಟಿ ಬರ್ಬೋದು ಬಿಗ್ ಬಾಸ್ಗೆ ಬಂದು ಅಂಚ ಎಂಕಲು ಉಡುಪಿಡುತ್ತ ಬೊಕ ರಪ್ಪ ಬತ್ತ ತುವನ್ನ ಬತ್ತಿರ ಖುಷಿ ಆಂಡ ಬಟ್ ರಿಟರ್ನ್ ಕಾಡ ಪುಡಿಯರು ಅಂಚ ಒಂತೆ ಬೇಜಾರು ಬಟ್ ಐ ಹೋಪ್ ಆರ್ ಸ್ಯಾಟರ್ಡೆ ಬರ್ಪೇರು ಬಂದು ಚಾನ್ಸಸ್ ಬಂದಿದ್ದು ಪೂರಾಗಲ ರಕ್ಷಿತಾ ಶೆಟ್ಟಿ ಸಪೋರ್ಟ್ ಮಲ್ಪಲೆ ಓಟ್ ಮಲ್ಪಲೆ ಅಂಚೆನೆ ಐ ಥಿಂಕ್ ಬರುವೆ ಅದೇ ಅದೇ ಆಯುಷ್ ಮುಲ್ತಲೆ ಆಯುಷ್ ಕೈ ಬೇನೆ ಆಯುಷ್ಗೆ ಮಸ್ತ್ ಇಷ್ಟ ರಕ್ಷಿತಾ ಶೆಟ್ಟಿ ಬಂದ ಎಂಕಲೇಜ್ ಒಂದು ಯಾನು ವೀಡಿಯೋ ತೊಗೊಂಡು ಪನ್ಪೆ ರಕ್ಷಿತಾ ಶೆಟ್ಟಿ ದಿಲೆ ಬಂದು ಪಂಡ ಆಗ ರಕ್ಷಿತಾ ಶೆಟ್ಟಿಗೆ ನಾಯಿ ಪೂರ ಪಂಡ ಇಷ್ಟ ಆತ ಅಂಚ ನಾಯಿ ಪೂರ ಏತ್ ಒಣಸು ಅಂಚ ಅವ್ರ ಪಾಡು ಇರ್ತಾವ ಆಯ್ಕು ಇಷ್ಟ ಹಾಕೊಂಡು ಆಯ್ಗ ನಾಯಿ ಇಷ್ಟ ಅಂಚ ನಾಯಿದ ಪೂರ ಓಲ ವೀಡಿಯೋ ಸಿಕ್ಕನ ದಿಕ್ಕ ಪಂಡ್ಪಿ ಅಂಚ ಪಾಪ ಆಯ್ಗ ಮಸ್ತ್ ಇಷ್ಟ ಮಂಡ್ಪಿನಿ ನಕ್ಕ ತಗೊಂಡು ಅರ್ನ ವೀಡಿಯೋ ಎಂಕಲ್ ತೊಗೊಂಡಪ್ಪ ಪಂಡ ಆರು ಒಟ್ಟಷ್ಟು ಪಾತಿರೋ ಕೆಲರು ಏನು ಪಂಡ್ಪೇರ ಅಣ್ಣ ನಮಕ್ ಇಷ್ಟ ಪಂಡ ಆಯ್ ಪಂಡ ಆರು ಇತ್ತಿನಕ್ಕನೇ ಹತ್ತಿರ ಅರ್ನ ಓಲ ಫಿಲ್ಟರ್ ಇಜ್ಜಿ ಕರೆಕ್ಟ್ ಎಂಚ ಉಂಡಂಚ ಪಾತಿರೋದು ಪಾಪ ಕೆಲವೊಂದು ವರ್ಡರೆ ಗೊತ್ತಾಪ ಜಂಚೇನೇನು ಪಾತಿರೋರು ಅತ್ತೆ ಆ್ಯಂಡ್ ಆತು ಸುಲಭ ಇಜ್ಜಿ ಒಂಜಿ ಆತು ಒಂಜಿ ಸಬ್ಸ್ಕ್ರೈಬ್ ಆವಡ್ ಪಂಡ ವೀಡಿಯೋ ಮಲ್ಪದೆಲ್ಲ ಬಂಗೊಂಡಂಚೆ ಎಂಕಂತೂ ಖುಷಿ ಅಂಡ್ ಪೂರಾಗಲ ಸಪೋರ್ಟ್ ಮಲ್ಪಲೆ ನಮ್ಮ ತುಳುನಾಡು ಮಗಳು ಒಂಜಿ ಉಲ್ಲೇಪಂಡು ಖುಷಿ ಆಪುಂಡು ವಿನ್ನರ್ ಆಡಲ್ಲ ಅಂಚೆನೆ ಶೈನ್ ಶೆಟ್ಟಿ ರೂಪೇಶ್ ಶೆಟ್ಟಿ ಅಗುವರ ವಿನ್ ಆಗ್ತಾರೆ ಅಂಚೆನೆ ನಮ್ಮ ರಕ್ಷಿತಾ ಶೆಟ್ಟಿ ವಿನ್ ಆಡ್ ಬಂದು ಬಿಗ್ ಬಾಸ್ ಇಜ್ಜು ಬೇರೆ ಬೋರು ಐಟಿ ಎಲ್ಲ ಆತು ಒಂಜಿ ಎಂಟರ್ಟೈನ್ಮೆಂಟ್ ಉಲ್ಲೇರು ಕಾಮಿಡಿ ಕಿಲ್ಲಾಡಿದಾಗ ಉಲ್ಲೇರು ಅಂಚೆನೆ ರಕ್ಷಿತಾ ಎತ್ತುನ ಅಂತ ಕಾಮಿಡಿ ಲಾಪುಂಡು ತುವೇರೆ ಗಮ್ಮತ್ ಲಾಪುಂಡು ಅಂಚ ಆರೆಗ್ಲ ಒಂತೆ ಕನ್ನಡ ಕಲ್ಪೊಡ್ಪಂದುಂಟು ಅಂಚಾರು ಕನ್ನಡ ಕಲ್ಪುವೆರು ಕೆಲವರು ಪೂರ ಒಂದು ವೀಡಿಯೋ ಮಾಡ್ತಿರ್ತೀವಿ ಪಂಡ ಅರೆ ಕನ್ನಡನೇ ಬರ್ಪುಜಿ ಅಲ್ಲಿಂದ ಎಲ್ಲ ಇದ್ದಾರೆ ಬಂದು ಅಂಚ ಅವಳು ತುಂಬ ನಿವೇದಿತ ಗೌಡ ಅರೆಲ್ಲದೇ ಇದ್ದೀರಿ ಆ ಕರ್ನಾಟಕ ಬಿಡುತ್ತಲ್ಲ ಅರೆ ಕನ್ನಡ ಬರೋದು ಇತ್ತುಜಿ ತುಕ ವೆಯ್ಟ್ ಮುಕ್ಕ ಓಕೆ ನಾನು ಹಾಕಿದ್ದಾಡ್ದ ಒಂದು ಶಾಲ್ ಟೆಂಪಲ್ ಪೋಪಿನತ ಶಾಲ್ ಪಾಡು ಸೂಟಾಪು ಜಾಮು ಎಂಕಲ್ ಬಸ್ಸರ್ ಕುಲ್ಲಿನದನೇ ಬರ್ಸ ಇತ್ತೆ ಒಂತೆ ಕಮ್ಮಿ ಆಂಡು ಆಯುಷ್ ಗಟ್ಟಿ ನಿಂತ್ರೆ ಬಸ್ಸರ್ ಕುಲ್ಲಿನಿದ್ರೆ ಬತ್ತೈತೆ ಟೆಂಪಲ್ ದಡೆಗೆ ಜನ ಅಂತ ಫುಲ್ ರಶ್ ತೂಕ ಒಲೈಪೋಯಿ ಟೆಂಪಲ್ದು ಲೈಪೋರೆ ಮಾತ್ರ ಕ್ಯೂ ಇಪ್ಪು ತೂಕ ಪೋಯ್ ಹಾಂ ಎಂಕಲ್ ದೇವನ ದರ್ಶನ ಮಲ್ತು ಬತ್ತ ಇತ್ತೆ ಒಣಸುಗ ಲೈನಸುದ ಜನ ಅಂತ ಕಮ್ಮಿ ಇಲ್ಲ ಎಂಕಲ್ ಬೇ ಬರ್ತೀನಿ ಹತ್ರ ಅದು ಗಂಟೆ ಪದ್ರಾಡ ರ್ಯಾಂಡ್
ಇಂಕಲೆನ ಮನಸಾಂಡ್ ಇಂಕ್ ಒಂಜಿ ಖುಷಿ ಆಂಡ್ ಪಂಡ ಎನ್ನ ಫೇವರೇಟ್ ಹಾಲು ಪಾಯಸತ್ತನ್ನು ಅವೆನ್ 2 ಸಲ ಪಾಡುಂದು ತಿಂದೆ. ಇತ್ತೆ ನಮ ವಸ್ತು ಪ್ರದರ್ಶನ ಉಂಡು ನೆಟೆ ಅಂಚಾಡೆ ತೂವೆರೆಗ್ ಬತ್ತ ಚೂರು ವೀಡಿಯೋ ಮಲ್ದೆ ತೂಲೆ ಕಪ್ಪೆ ಕೊಡೆನಾ ಕಪ್ಪೆ ಕೊಡೆ ಗಿಡ ತುಲೆ ಮಾತಾಡೋದು ಚಪ್ಪಲ್ ಪಾಡರ್ ಹೊಡುತ್ತಂಗೇನಾ ಡೋಂಟ್ ಟಚ್ ವಿತ್ತನದು ಗಾಡಿ ವೀಡಿಯೋ ಇರ್ನ ವೀಡಿಯೋ ಉಲ್ಕ ಪುರತು ಸ್ವಚ್ಛ ಲೇಸ್ ತಿಂಡ್ರೆ ಅಲ್ಲಿಗೆ ತಲ ಲೇಸ್ ತಿಂಡ್ರೆ ಅಲ್ಲಿ ನಾ ಬರೋದು ಒಂದು ಪಿಜ್ಜಾ ಅವೇನೋ ಪಿಜ್ಜಾನಾ ಹೂ ಪೂರ ಕಪ್ಪು ಮಾಡದ ಫಸ್ಟ್ ಒಂದು ಆಯ್ಕೆ ಊಟ ಮತ್ತು ಒಂಚೂರು ಬಾಗ್ದು ಪಿಜ್ಜಿ ಓಕೆ ಹೆಂಗೆ ಕಾಪ್ಜಿ ಬಗ್ಗೆ ಕಂಜಿ ಫುಲ್ಲ ಯಾ ಬಾಗ್ದು ನಾನು ಕೊಡಬೇಕು ಪಾಲೆ ಪಾಲೆ ಬೋಡ ಹೆಲ್ಮೆಟ್ ಮುಂದೇನಾ ಡ್ರಾಯಿಂಗ್ ಪುರತ ಇಟ್ಟು ಡ್ರಾಯಿಂಗ್ ಮಾಡಿ ಸ್ಟೋನ್ ಉಂಟು ಸ್ಟೋನ್ ಆರ್ಟ್ ಒಂದು ಸ್ಟೋನ್ ಆರ್ಟ್ ಹಾಗೆ ರಿಯಲಿ ತೋರಿದ ರಿಯಲಿ ತೋರಿ ಅವು ಕಾಪುದ ದೀಪಸ್ತಂಭನ ಒಂದು ಪೂರ ಬೋಟಲ್ ಅದ ಹೂವಿನಿಂದ ಮಾಡಿದ ಆಭರಣಗೆ ಊಟ ಮಂದಿ ನಮಗೆ ಚರಿಸ್ಮೆ ಒಂಜಿ ಬೋಡಸೆ ಪಾಡುಂಡ್ರಿ ಓದೇ 99 ಓ ಅದೇನ ಮೂರ್ತಿ ನಿಜನಾ ನಿಜನ ಹೌದು ಮಣಿ ಪೂಜೆ ಸರ್ತೋಡು ಜೇದಿನ ಅಂಚನ ಹಣ್ಣು ಬಿಡ್ದ ಮುಂದೆ ಕುಲ್ದು ಜೋರ್ನಿದ್ರೇನ ಈಗ ಪ್ಯಾರು 2800 ಓಡ ಮಗ ನೀನನ್ನು ಸಾಂಗ್ತಾನೆ ಬಂದು ಬರ್ಪೂಜ ಬರ್ತಡೇಗ ಡ್ಯಾಡಿ ನೋಟ್ ಬರ್ನಿ ಪೂಜೋ ಕ್ಯೂಟ್ ಉಂಡದ ಒಂದ್ಸಲ ಕಲರ್ ಎಲ್ಲ ಮುಂದೇನು ಮಗ ಚರಿಸ್ಮೇನ ಪ್ಯಾರಟ್ ಪ್ಯಾರಟಾ ಕಲರ್ ಬೇತುಂಡು ಅಂಚ ಪೋಪದ ಏನ ಸೋಪಿನ ಕಲರ್ ತುಲೆ ಶೋಕ್ ಉಂಡದ ಕಲರ್ ತುಲೆ ಮಗ ಏತ್ ಶೋಕ್
ಡೋಂಟ್ ಟಚ್ ಮಾಡಿದಾರಲ್ಲ ಆದತ್ತು ಜೋಡೋ ಹಾಂ ಅಲ್ಲ ವೀಡಿಯೋ ಆತ ಜಾನ್ ಎಕ್ಕಡ್ದು ಆಯ್ತು ಗೆಪ್ಪೋಡ ಮಗ ಸರ್ಕಿದ ಗೆಪ್ಪೋಡ ಪಿರಪುತ್ ಬರ್ತದಾ ಹಾಗೆ ಇದನ್ನು ಚೂಲಿ ಓಡ್ತು ಹೋಯ್ಯದ ಪಕ್ಕ ಪಸದು ವೀಡಿಯೋ ಮಲ್ಪೇರಾಗಲಿ ಮಲ್ಪನ ಚೈನ್ ಬಸ್ ಚೈನ್ ಬಸ್ ಇದ್ದಲ್ಲ Aici am favorite mint ಕಲರ್ ಹಾಕೊಂಡು ಅದೊಂದು ಕಲರ್ ಉಂಟು ಒಂದು ಹಾಕಿ ನೆಟ್ಟಿನ ಯಾವು ಒಂದೆಂಕಳು ಉಂಡತೆ ಮಗ ಆಯ್ತು ಒಂದೇ ತಿಪ್ಪುನಿ ಇಲ್ಲ ಒಂದೇ ಪುನದ ಏಂಜಲ್ ಗೊಬ್ಬಿನ ಕ್ಯಾರೆಲ್ಲ ಹಾಕೊಂಡದ್ದು ಗಪ್ಪಿಲ್ಲ ಈಗ ಉಂಟುಲ್ಲ ಒಂದು ಕ್ಯಾರೇನಾ ಆಸ್ಕರ್ ಹತ್ತವು ಖಾಲಿ ಆಗ್ತದವು ಒಂದಲ್ಲಿ ಸಿಕ್ಕು ಶಾಪ್ ಕೊಂತಿ ಮೂತಲೆ ಮಗ Gedala pula. Ichi ay sama. Ako pa sope daw na. Pero pa sope. Ini mina. Dontule mulla min. Wow, wow. Boleh ya? Bangre na. Uku bade. ಸಮುದ್ರದ ಮೀನು ಪುರ ಒಂದು ಪುರನಾ ನಮ್ಮ ತಿನ್ಪಿನ ಮೀನಾ ಅಂದ್ಯಾ ಹಾಂ ಬತ್ತಿ ಬಂದ್ಪೇರತ್ತವು ಜೀವಂತ ಮೀನುಗಳು ಜೀವಂತ ಸಮುದ್ರದ ಮೀನು నేను కైపూర బ్యాన్ స్టిక్ ఉండియా స్టిక్ ఉందా పిరానా పులి ఉండా ఇక స్టిక్ పసంद కదా కై బ్యాన్ ಏನೆಕ್ಲಿಲ್ಲ ಪೋಂಟ ಸಾಯ್ತು ಕೋಯಿ ಅಂದು ಏತ್ ಮಲ್ಲ ತೆಂಕಲ ಕಿನ್ನ ಗ್ಲಾಸ್ ಕ್ಲೀನರ್ ಒಂದು ಏತ್ ಮಲ್ಲ ಹೆಂಗೆ ಕೈ ಬೇನೆ ವೀಡಿಯೋ ಒಂದು ಬರೀತಾನ ಅದಿಲ್ಲ ಒಂದು ಲಾಯ್ಕೊಂಡು ಮಗ ಪಿನ್ನಿ ಗಪ್ಪಿ ಅವು ಕಲರ್ ಲಾಯ್ಕೊಂಡು ಎರಡತ್ತಿನ ಗಪ್ಪಿ ಲಾಯ್ಕಿದ್ದು ವಾ ಗಪ್ಪಿ ಕೂಡ వచ్చి మాకు ఇంక పోమంటావు సయ్యరుండు 50 ನಿನ್ನನೆ ಸುಮಾರು ಉಂಡತಯ್ಯ ನಿನ್ನ ಕಿಂಜಿ ಬರ ಮಗಲೇ ಕರು ಏನೀಗ ಅವೇನ ಕಲರ್ದ ಪುರ ಕಲರ್ದ ಲಾಯ್ಕ್ ತೆಗಿತನು ಅವೇತ ನೀಲ ಆರೆಂಜ್ ತಂದ
आता इंच पसोपिनी हां लायक तेगेतो कलर लायक हां बेते उंडु कलर बेता हां अबे येत केक किशन इंच पसोपिनी खाई तोरजा दाल आप जाऊ ಗ್ಯಾಸ್ ಎಂಕಲೊಂದು ಗಪ್ಪಿ ಕೊಯ್ ಗಪ್ಪಿ ಅಂಚಂಡ ಸರಿ ಕಲರ್ ಕೊಯ್ ಗಪ್ಪಿ ಸಿಯಾಂಡ ಸಿಯಾಂಡ ಅವೇನ ಅಮ್ಮ ಕೊಂಚ ಸೊಪ್ಪಿ ಒಂದು ಮಲ್ಪು ನಾವು ಬೇರೆ ಮನೆ ತಯಾರು ದಸರಾ ದಸರಾ ಮಣ್ಣಡೆ ಅದು ಈ ದಾಸವಾಳದುಂಡು ಮಲ್ಲ ದಾಸವಾಳದು പൂത്തകില്ല ഉണ്ട് ലൈക്ക് ഷോ അവന് ഏറെ പസോപ്പ് ദാസ ലൈക്ക് ഉണ്ടതാ ಕಲರ್ತಲ್ಲ ಶೋಕು ದೊಡ್ಡದಾಕಿ ಇದು ಕಲೆ ತೆಗೀತದೆ ಎಕ್ಸ್ಪೈರಿ ಡೇಟ್ ಎಲ್ಲ ಎಷ್ಟೇ ದಿನ ಇಡೀ ಹಾಳಾಗೋದು ಕೆಟ್ಟೋಗೋದು ಏನಿರೋದು ಗೋಡೆ ಮೇಲೆ ಯೂನಿಫಾರ್ಮ್ ಶೂಸ್ ಬೆಡ್ಶೀಟು ಬ್ಲಾಂಕೆಟು ಸೋಫಾ ಎಲ್ಲ ಬೇಕಾದ್ರೆ ಯೂಸ್ ಮಾಡ್ಬೋದು ಎರಡು ಸರಿ ನಿಮಗೆ ಡಿಸ್ಕೌಂಟ್ ಹೋಗಿ 150 ರೂಪಾಯಿ ಫಸ್ಟ್ ಏನಪ್ಪ ಇದು ಹಾಕ್ಬೇಕು ಫಸ್ಟ್ ಟೀ ಕಾಫಿ ಎಲೆ ಅಡಿಕೆ ಗುಡ್ಕ ತಿನ್ನೋ ಪದಾರ್ಥ ಎಲ್ಲ ಇದ್ರೆ ದೊಡ್ಡದೊಂದೇ ಯೂಸ್ ಮಾಡಿ ಇಂಕು ಆಯಿಲು ಗ್ರೀಸು ಮೆಹಂದಿ ಎಲ್ಲ ಇದ್ರೆ ಎರಡು ಯೂಸ್ ಮಾಡಿ ಬಟ್ಟೆ ಯಾವಾಗಲೂ ಒಣಗಿರ್ಬೇಕು ಫಸ್ಟ್ ಇದು ಹಾಕ್ಬೇಕಾ ಇದು ಹಾಕಿ ಇದ್ರಲ್ಲಿ ಹೋಗ್ದಲ್ಲ ಇದ್ರೆ ಇದು ಹಾಕಿ ಯಾವುದು ಬಟ್ಟೆ ಯಾವಾಗಲೂ ಒಣಗಿರ್ಬೇಕು ಯಾವುದೇ ಬಟ್ಟೆಗೆ ಯೂಸ್ ಮಾಡಿ ಏನೋ ಆಗಲ್ಲ ಡೈ ಬಟ್ಟೆಗೆ ಯೂಸ್ ಮಾಡಬೇಡಿ ಡೈ ಬಟ್ಟೆ ಅಂದ್ರೆ ಗೊತ್ತಲ್ಲ ವಾಶ್ ಮಾಡ್ಬೇಕಾದ್ರೆ ಬಣ್ಣ ಬಿಡುತ್ತಲ್ಲ ಆ ಥರ ಬಟ್ಟೆಗೆ ಹಾಕ್ಬೇಡಿ ಎರಡು ಸೇರಿ ಡಿಸ್ಕೌಂಟ್ ಹೋಗಿ 150 ರೂಪಾಯಿ ಆಗುತ್ತೆ ಒಂಜಿ ಲಿಕ್ವಿಡ್ಗೆ ತೊನ್ಯ ಕಾಲೆ ಪೋಪಿನ ಆಯುಷ್ನ ಯೂನಿಫಾರ್ಮ್ ಡ್ಯಾಪಲ್ ಪೆನ್ನದ ಗೀಟುಕೊಂಡು ಅವು ಎಪ್ಪರೆ ಹಾಕೊಂಡು ನವಂಜಿ ಗೆತ್ತೊನಿಯ ಇಂಕಲು ವಸ್ತು ಪ್ರದರ್ಶನ ಬತ್ತ ತೂದು ಕೊಂಚ ಸಂತೆ ತಿರ್ದುಗಂದು ಬತ್ತ ಅದಾಗ ಯೂಟ್ಯೂಬರ್ ಅಶ್ವಿತಾರೆಂತುಯೆ ಫಸ್ಟೇ ತುದುತ್ತೆ ಅನ್ವಣಿಸ್ತಲ್ಪ ಅಲ್ಲಿ ಪಾತೆರೆಗೆ ಐಜಿ ಒಕ್ಕ ನೈಟ ತುಯ್ಯ ತಂಚ ಅರಡ ಚೂರು ಪಾತೆರ್ದು ಒಕ್ಕ ಚೂರು ಸಂತೆ ತಿರ್ಗಿಯ ಜಾಸ್ತಿ ತಿರ್ಗಿಯರೆ ಪೊಯ್ಜ ದಾಯಪಣ ಚಪ್ಪಲ್ ಅಲ್ಪನೆ ಗೆತ್ತದು ಇದುತ್ತ ನಡಪೆರೆಗೆ ಒಂದು ಜಿಂಕ್ ಚಪ್ಪಲ್ ಇಪ್ಪ ನಡಪೆರೆಗೆ ಅಪ್ಪುಜಿ ಕಾರು ಪೂರ ಕಲ್ಲೆಟ್ಟೊತ್ತು ನಂಚ ನೈಟೆಲ್ಲ ಮೂರ್ತಿ ಪುರದ ಇದುತ್ತೇರು ಮಸ್ತ್ ಉಲಾಯಿ ಪೋಕ ಪಂಡ ಫುಲ್ ರಶ್ ಅಂಚ ಪಿದಾಡೆ ತುಯ್ಯ ಇತ್ತೆ ಬರ್ತೀನಿ ಇಲ್ಲಾಗ ಗಂಟೆ 4 ಸಾಕ ಐಸ್ ಜ್ಯೂಸ್ ಓಣಿ ಮೀನು ಐಸ್ ಒಂದು ಮೀನು ಪಾಸಂಬ ಇದೆ ಅವನವರ ಬ್ಯಾಗ್ ದಿಪ್ಪಿನಿ ತಿರ್ತು ದಿಪ್ಪಿನಿ ಸಲ ಅವನು ಬೇಗ ಪಾಡು ಬೋಲು ಪಾಡು ಹೌದು ರೀ ಹಿಂಗೆಲ್ಲ ಐಶ್ನ ಫಿಶ್ ತುಡೆ ಗಪ್ಪಿ ಫಿಶ್ ಒಂಜಿ ಆಣುಂಡು ಅಂತ ಬ್ಯಾಕೆ ಮಾಡ್ತದೆ ಒಂಜಿ ಆಣ್ ಇಟ್ಟು ಅವು ಬೀಲಪುರ ಮಲ್ಲತಿನ ಆಣದ ಬೊಕೊಂಜಿ ಪೊಣ್ಣು ಅಲ್ಲ ಆತುಂಡು ಒದ್ದ ಬೊಕ ಮುಲ್ಪನೈಟ ಈತುಂಡು ಕೂಡ ಒಂಜಿ ಪಿದ ಇಡ್ತು ಒಂಜಿ ರಡ್ಡಿಚಿ ಆ ಪಿದ ಇಡ್ರು ಅಮ್ಮುಡು ಬರವಾಳಿ ನಡೆದಲು ಒಂಜಿ ಆತುಂಡು ಕೂಡ ಒಂದು ವಸತಿ ಅಂಚನೆ ಬರ್ನಾಗ ಎಂಕಲು ಉಡುಪಿಡು ಸೀರೆ ಪಸಂಬತ್ತ ಒಂದು ಎಂಕಲಂಪ ಟೆಂಪಲ್ ದೇವರಿಗೆ ಕೊರ್ರೆಗ್ ಅಂಚ ಸೀರೆ ಹೂ ಪೂರ ಪಸತ್ತ ಮೀ ಒಳಪಾಡು ಫುಲ್ಲು ಬೇಗತ್ತು ಅಂಚ ಮೀದು ಮತ್ತು ಕೆಲಸ ಬೊಕ್ಕ ಡ್ರೆಸ್ ಪೂರ ಅದ್ದದು ಕೂಡ ಪೋರೆಗೊಂಡು ಟೆಂಪಲ್ಗೆ ಅವೆಂಚು ಸೀರೆ ಕೊರೆಂಚ ಬೇಗ ಪೋಡು ಬೊಕ್ಕ ಕಳಸದಿ ಬೊಕ್ಕ ಎತ್ತ ಮುಚ್ಚೇರು ಬೊಕ್ಕ ಇನಿ ನಾಟಕೊಂಡು ಇನ್ನ ನಾಟಕ ಜೋಡು ಜೀಟಿಗೆ ದೇವೇನ ಜೋಡು ಜೀಟಿಗೆ ನಾಟಕ ಅಂಚ ಚೂರು ಬೇಗ ಪೂ ಸಿಕ್ಕುಜಿ ಎಂಕಲ್ ಬತ್ತ ಟೆಂಪಲ್ಗೆ ಪಟ್ಟೆ ಕೊರ್ರೆ ಪಟ್ಟೆ ಸೀರೆ ಕೊರ್ರೆ ಬೇಗ ಬತ್ತೀನಿ ಆಂಡ ಅವು ಕಳಸದ ಇದಲ್ತಂದು ಅಂಚ ಅದು ಪೂಜೆ ಆಯ್ ಬುಕ್ಕಗೆ ತೊಂಬೆ ಪಂಡೇರು ಮಲ್ಲೆಜಿ ಬೊಕ್ಕ ಕೊರ್ಕಂದು ದೇವರಿಗೆ ಈತ್ ಪೊರ್ಲ ಐತದೆ ಇರ್ದುಲಿ
ಅಕ್ಕ ಮಸ್ತ್ ಎಡ್ಡೆತ್ತನ್ ಕಲ್ಕುಡ್ಡದ ಇವಂದ ಯಾನ್ ಚೂರು ವೀಡಿಯೋ ಕ್ಲಿಪ್ಪಿಂಗ್ ಪಾಡೋ ಜಾಸ್ತಿ ಪಾಡ್ರೆ ಬೆಲ್ಲ ಚೂರು ಪಾಡೋ ತೂಲೆ